ಒಂಜಿ ವಿದ್ಯಾರ್ಥಿ ಹೋಮ್ವರ್ಕ್ ಮಲ್ಪುವೆ ಆಂಡ ಆಯ ಮಲ್ತಿನ ಆ ಹೋಮ್ವರ್ಕ್ ಸರಿಯಾಪುಜಿ ಐಕ್ ಸಾರ್ ಪನ್ಪೇರು ಈ ಬರೆಯಿನ ತತ್ತದುಂಡು ಅಂಚಾದ ಇನ್ನೇನು 10 ಸರಿ ರಿಪೀಟ್ ಮಲ್ತದು ಬರಲ ಅಪಗ ಬರ್ಪುಂಡು ಪಂದು ಆಂಡ ಆಯೆ ಸಾರ್ ಪನ್ನೆನ್ ಕೇಂದಿನೇ ಇಜ್ಜೆ ಮನದನಿ ಸಾರ್ ಆಯಡ ಕೇನ್ನಗ ಆಯೆ ಬರತಿಜೆ ಪಂದು ಗೊತ್ತಾಪುಂಡು ಅಂಚ ಆಯಗ್ 5 ಸರಿ ರಿಪೀಟ್ ಮಲ್ತು ಬರೆಯರೆ ಪನ್ಪೇರು ಆ ವಿದ್ಯಾರ್ಥಿ ಕುಡ ಸಾರ್ ಪನ್ನೆನ್ ಕೇಂದಿನೇ ಇಜ್ಜೆ ಕುಡ ಸಾರ್ 100 ಸರಿ ಬರೆಯರೆ ಪನ್ಪೇರು ಈ ವಿದ್ಯಾರ್ಥಿ ಓವೆನ್ಲ ಕ್ಯಾನಂದಿ ಸಂದರ್ಭಡು ಸಾರ್ ಆಯಡ ಇಂಚ ಪನ್ಪೇರು ಈ ಕ್ಲಾಸದ ಅಕೇರಿದ್ದ ದಿನ ಮುಟ್ಟಲ ಅವೇನು ಬರೆಯೊಂದೇ ಉಪ್ಪುಡು ನಿಕ್ ಒಂದು ಎನ್ನ ಸ್ಟ್ರಿಕ್ಟ್ ಆರ್ಡರ್ ಈ ಮಲ್ತಿನ ತಪ್ಪು ನಿಕ್ ಗೊತ್ತಾವಡು ಪಂದು ಪನ್ಪೇರು ತುಲೆ ಈ ಸನ್ನಿವೇಶದ ಇತ್ತಿನಂಚಿನ ಆ ವಿದ್ಯಾರ್ಥಿ ನಮನೆ ಅದುಪ್ಪು ನರಮಾನಿ ತಪ್ಪು ಮನ್ಪುನಿ ಸಹಜ ಅಡ ಆ ತಪ್ಪುನು ಓಲ್ ಮಲ್ತಿನಿ ಪಂದು ನಾಡ್ದು ತಿದ್ದುನಿ ನಮ್ಮ ಕರ್ತವ್ಯ ಆದುಪ್ಪೊಡು ಒರಿಯೇ ಅನ್ಯಾಯ ಮಲ್ತದು ಅವನು ಸಮರ್ಥಿಸಿಂಡ ಆ ತಪ್ಪು ಒಂಜಿ ದಿನ ನಮಕ್ ಪಿರ ಮುಟ್ಟುಂಡು ಆ ತೆತ್ತು ಆ ವಿದ್ಯಾರ್ಥಿಗೆ ಆಯ್ಲಕ್ಕನೆ ಜೀವನ ಪರ್ಯಂತ ನಮನು ಅವೇನು ಅನುಭವಿಸಲಕ್ಕ ಮಲ್ಪುಂಡು ಆಂಡ ಆತ ಪೂರ ಆನಗ ನಮಕ್ ಪ್ರಾಯ ಕರೆದು ಉಪ್ಪುಂಡು ಅಕೇರಿಗೆ ನಮ್ಮ ಸೈನಗ ನಮ್ಮಡ ದಾದನ ಕಳೆಯೊಂದಿನಂಚಿನ ಅನುಭವ ನಮಕ್ ದುಃಖ ಕೊರೊಂದೇ ಉಪ್ಪುಂಡು ಅವೇ ಈ ತಪ್ಪುನು ತಿದ್ದಂದೆ ಬದುಕುದಿನಂಚಿನ ಒಂಜಿ ಸಂದರ್ಭ ಐಕೆ ಪನ್ಪುಂಡು ತತ್ತಿನ ಉಲೆ ಸರಿ ಮಲ್ಪೊಡು ಬಂದು ಎನ್ನ ಮೋಕೆದ ಕುಳೆ ನಮ್ಮ ಜೀವನಡು ತಪ್ಪು ಆಂಡ ಅವೇನು ತಿದ್ದುಪಡಿ ಮಲ್ತದು ಬದುಕುಗ ಪಂದು ಈ ವಿಡಿಯೋದ ಮುಖಾಂತರ ಯಾನ್ ನಿಕಲ್ಡ ಕೇನುವೆ ನಮಸ್ಕಾರ.